ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರ್ ಮಾತಿರಲ್ಲ ಸೌಖ್ಯಲ್ಲರ್ ಪನ್ಯ ಇನ್ನೊಂದಿಲ್ಲ ಏರ್ಪುರಿ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಚಾರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಮಸ್ತ್ ತುಂಬ ಒಂದುಂಡು ಎಂಕುಲಿನಿ ಪಿದಾರ್ದನ ದೊಡಮನ ಇಲ್ಲಾಗ, ದೊಡಮನ ಮಗಲ್ನ ಇಲ್ಲಾಗ ಇನ್ನು ಆಶನಕ್ಲೆ ತಮ್ಮನುಂಡು ಹೊಸತ್ ಮದ್ಮಲತೆ ಐಕ್ ತಮ್ಮನ ಪಾಡೊಂದಿಲ್ಲೇರು. ತಮ್ಮನದ ವನಸ್ಸಿಗೆ ಪೋಂದುಲ್ಲ ಎಂಕ್ಲೇಲ್ನ ಬರ್ರ ಅಂತೀರು ಅಂಚ ಎಂಕುಲ್ಲ ಪೋಪುನಿತ್ತೆ ಜಿಯನ್ನ ಅಜ್ಜರ್ಲ ಎದುರು ನಡತೊಂದು ಪೋಂದುಲ್ಲೇರು. ಎನ್ನ ಪೊಪ್ಪ ಫಸ್ಟ್ ಟೈಮ್ ಒಳ್ಳ ಪಿದಾಡುಜೇರು ಇನಿ ಪಿದಾಡ್ನಿ ಅಂಚ ಅಮ್ಮಗ ಚೂರು ಬೇಲೆ ಉಂಡು ಅಂಚ ಅದು ಪೊಪ್ಪ ಪಿದಾಡಿಯರು ಇಜ್ಜಿನ ಜಿಯನ್ನ ಪತೊಂಡ್ರಂತ ಬಂಗಾಪಣ ಇದಕ್ಕೋಸ್ಕರ ಬೊಕ್ಕ ಆಶನಕಲ್ಲ ಇದೆಗೆ ಬರುವೇರು ರಿಕ್ಷಾ ಮಲ್ತೊಂದು ಬರ್ತೀರಿ ಅಕಲ ಇಲ್ಲದಡೆಗೆ ಬರ್ತೀರಿ ಅಂಚೆ ಎಂಕುಲ್ ನಡತೊಂಪೊಂದುಲ್ಲ ಓ ಇಲ್ಲಾರ್ದು ಇಡೆ ಬನ್ನಾಗನೇ ಸಾಕಾಂಡ ದೊಂಬುಗು ಈ ಬೈಯಾಗ ಅಗೇಲುಂಡಿಗೆ ಅಗೇಲಿಗೆ ಉಂಟು ಜಂಕುಲು ಬರ್ಪ ಮಧ್ಯಾಹ್ನ ತಮ್ಮನದ ವನಸಾಯಿ ಕೂಡಲೇ ಅಂಚ ಬಲ್ ನನ್ನ ಫೋನಾಗ ವೀಡಿಯೋ ಮಲ್ಪುಗ. ಅಜ್ಜರ್ಲ ಫುಲ್ಲಿಲ್ಲ ಫೋನ್ದುಲ್ಲೇರಿ ಎದುರು ಜಿಯಾನಿಗೆ ಅವು ಚಡ್ಡಿ ಲಾಪುಂಡು ಪ್ಯಾಂಟ್ ಲಾಪುಂಡು ಅಕ್ಕನಿಲ್ಲಾಗ ಬತ್ತ ಮೇರೆ ಅಕ್ಕ ಮೇರ್ನ ಗುರ್ತೊಂಡು ನಿಕ್ಲಿಗೆ ಶೋಭಕ್ಕ ಅಂದು ಹಾಯ್ ಪಲ್ಲೆ ಹಾಯ್ ಅಂಚ ಪೂರ ಕುಲ್ದೇರು ಆಂಟಿ ಇಲ್ಲೇರು ಆಂಟಿ ಹಾಯ್ ಆಂಟಿ ಹಾಯ್ ಆಶಲ ಕುಲ್ದೇರು ಅವರು ಕೃತಿಕಾ ಹಾಯ್ ಬನ್ನಿ ಹಾಯ್ ಮಾಮಿ ಅತ್ತೆ ಯಾರು ಒಂದು ದೊಡ್ಡಮ್ಮನ ಮಗಳ ಮಾಮಿ ಎಂಕ್ಲಿಗ್ಲ ಮಾಮಿ ಅಂಚ ಎಂಕೊಲು ಇತ್ತೆ ಒಂಜಿ 4 ಗಂಟೆ ಅನ್ ಬತ್ತು ಕುಲ್ದು ಜಿಯಾನ ಉಲ ಇಲ್ಲೇ ನಾನು ಉಲ ಜಿಯಾನ ಇದೇ ಬತ್ತದಲ್ಲ ದೊಡ್ಡಮ್ಮನೊಡ್ಡು ಸ್ಪ್ರೈಟ್ ತೆತ್ತು ಕೊರ್ಲೆ ಅನ್ಪನೊಂದುಲ್ಲಿ ಅಕ್ಕನ ರೆಡಿ ಆತು ನೋಡ ಪೂರ ಬಾಯ್ ದೆಪ್ಪೆ ಕೋರ್ದ ಸಾರು ರೆಡಿ ಮಾಡಿದೇರು ಬೊಕ್ಕೇರೆಗ್ಲ ತೂವರಿಜ್ಜಿ ಇಂಕ ಮಾತ್ರ ಒಂದು ಮದ್ಮಲೆ ಪೇರಿಗೆ ಪಾಯಸ ಒಂದೇನಕ್ಕ ಒಂದು ಟೊಮೆಟೊ ಸಾರು ಒಂದು ಲತ್ತಾನೆ ತೂಲೆ ಕೋರಿದ ಪೂರ ತಪದಿತ್ತೇರು ಒಂದು ನೀರು ಫ್ರಿಜ್ ಇಡ್ದಲ್ಲ ದಿತ್ತಿಜೇರ ಕೋರ್ದ ಕಶ್ಪು ಮೂಲುಂಡು ಬೆಚ್ಚ ಉಂಡು ಸಾರ್ಲ ಮೂಲುಂಡು ಅವು ಮೂಲ್ ದಿತ್ತೇರು ಒಂಚೂರು ಮಲ್ಲ ಉಂಡು ಒಂದು ಏನ ರೂಮ್ ಎಕ್ಸ್ಟ್ರಾ ರೂಮ್ ಮತ್ತೆ ಒಂದು ಎಕ್ಸ್ಟ್ರಾ ಎಂಕ ಫೋನ್ ಬರ್ತೇನೆ ಒಂದು ಬೆಡ್ರೂಮ್ ಒಂದು ಕಿಚನ್ ನಿಕ್ಲೆ ತೋಜಪಯನ ತಂಜಿ ಕನ್ನಡಿ ಒಂದೊಂದು ರೂಮ್ ಪಪ್ಪಲ ಕೊಲ್ದೇರು ಚಿಕ್ಕಪ್ಪಲ ಕೊಲ್ದೇರು ಪಕ್ಕದಾಗ ಪೂರ ಪಿದಾಯ ಕೊಲ್ವಂದೇರು ಒಂದು ಪೂರ ಪಿದೈದ ತೋಟ ಪೂರ ತೋಜುಂಡು. ಹಾಯ್ ಒಂದು ಮಾತೆಂಕಲ್ ಕುಲ್ಲೊಂದು ಎನ್ನ ದೊಡ್ಡಮ್ಮನ ಮಗಳನ್ನ ಮಂಜಳ ಶಾಸ್ತ್ರದ ಬೀಡದು ಒಂದಿಲ್ಲ ಅಲ್ಲ ಮದ್ಮೇದ ಪಗದ ಕೂಡ ಒಂದೊಂದು ದೊಡ್ಡಮ್ಮನ ಮಗಳು ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಚಾವಕ್ಕ ಹಾಯ್ ಬಲ್ಲೆ
ಹಾಯ್ ಬರಲಿ ఉందియా వీడియో విక్కీ హాయ్ బను జోన్ హాయ్ బను ಎಂಕುಲಿತ ವನಸ್ಸುಕುಲ್ಲ ರೆಡಿ ಆವೊಂದಿಲ್ಲ ಒಂದು ಹೊಸತ್ ಮದ್ಮಾನ್ಲಕ್ಕಲು ಮುಕ್ಲೆಗೆ ಕಮ್ಮಾನ ಇರ್ತೇನೆ ಅಕ್ಕನಿಲ್ಲ ಪೂರ ನಾಲ್ ಜೊತೆ ಮದ್ನಾಯ ಕ್ಲಿಪ್ಪೇರು ಜಿಯಾನ್ ಅಲ್ಪಲ ಮಸ್ತಿ ಮಲ್ತೊಂದಿತ್ತೆ ಅಂಚ ಯಾನ್ ಬೇಗ ವನಸ್ಸಿಗೆ ಪೋಯೆ ಬೊಕ್ಕ ಆಯ್ ವನಸ್ಲ ಮಲ್ಪರಕೇನು ಜಿ ಅದಕ್ಕೋಸ್ಕರ ಅಕಲ್ ಕುಲ್ದಿಪ್ಪುನಾಗ ಯಾನ್ಲ ವನಸ್ಸು ಪೋಯಿನಿ ಕೇಚನ್ನ ತೆಲ್ಪ್ಲೆ ಹಾಯ್ ಬಲ್ಲೆ ಮೊಬೈಲ್ ತಂಗಡಿ ಹಾಯ್ ಬಲ್ಲೆ ದೊಡ್ಡ ಪುರಾತ್ ಇತ್ತೆ ಉಲಾಯ ಬತ್ತೆ ಕುಡ್ದುನೆ ಇಂಗುಲು ಸಾಕಾಂಡು ವನಸ್ ಮಲ್ತು ಸುಕೇಶ್ ಏನ ಮೈತ್ ನಡಕೆ ವನಸ್ ಇಂಚೈತೆ ಸೂಪರ್ ಎಡ್ಡೆ ಆತನ ವನಸ್ ನಡದ ಪೂರಲ ಆಶಾ ವನಸ್ ಇಂಚೈತಂದ್ರೆ ಜಿಯಾನ್ ವನಸ್ ಮಲ್ದಿಜೆ ಮೂಜ ಐಸ್ ಕ್ರೀಮೆ ತಿಂದು ಕುಲ್ದೆ ಚೂರು ಕಾಬಾಬ್ ತಿಂದ್ರೆ ಆತೆ ಆಯ್ತು ಬಾಲ ರಡ್ಡೆ ಅವಳು ಚೂರು ಸೇಣಿಗೆ ದಡ್ಡೆ ಇಂಚ ಮಲ್ತು ಕಾದ್ನಿ ರಡ್ಡೆ ಪೀಸ್ ತಿಂದಾಣ್ ಮುದ್ದಿಲ್ಲ ಬೊಚ್ಚಿಗೆ ಆಯ್ತು ಐಸ್ ಕ್ರೀಮ್ ತಿಂದೆ ಫ್ರೆಂಡ್ಸ್ ನಾನು ಅನ್ಕ್ಲೆ ಬೊಕ್ಕ ತಿಕ್ಕುವೆ ಇಲ್ಲ ಫೋನಾಗ ಬಂದು ಪೂರ ಜಿಂಜಿದ್ದೆ ನಂಚ ಹಾತೇರಲ್ಲ ಬುಚ್ಚಿ ತಮ್ಮನದಲ್ತು ಇಲ್ಲಡೆ ಪೋಂದಿಲ್ಲ ಸಾಕಾಂಡು ಆಶಾನಕಲು ಪೋಯರು ಎಂಕುಲು ಇಲ್ಲ ಅವತ್ತ ಎಂಕ್ಲಿನ ಒಂದು ಚಿಟ ಮುಟ್ಟ ಬುಡಿಯರು ಅಂಚ ಎಂಕುಲು ನಡತೊಂದು ಪೋಂದಿಲ್ಲ ಅಂಜಿ ತಿತ್ತೆ ಇತ್ತೆಲ್ಲ ಅಕ್ಕಿನಿ ಐಕ್ ಮಸ್ತ್ ಶೆಕೆ ಐಕ್ ಏನಾಯ್ತು ಹಂಗಿದ ಗುಬ್ಬೆದತ್ತು ಬಿಡ್ನಿ ಮಸ್ತ್ ಬೆಗರೊಂದಿತ್ತೆ ಐಕೋಸ್ಕರ ಮತ್ತೆ ಪಾಶೆ ಹೊಡೆಯಲು ಬುರ್ದು ಪೋಯಲು ಓ ಬಾಲೆ ಬೇಜಾರು ಆಶಾ ಪೋಯಲು ಬಂದು ಆಶೆ ಎಲ್ಲ ಬರ್ಪೋಲತೆ ಉಗ್ಗೊಂಡದು ಬರ್ಪೋಲ ಆಶಾ ಪೋಯಲತೆ ಸ್ವಾಮಿ ಜೇಜಾಡೆ ಬರ್ಪೋಲಿಗೆ ಆಶಾ ಇದು ಆಶಾ ಪೋಯಲ್ ಬಂದು ನಿದ್ರೆದ ಕಣ್ಣಡು ನಿದ್ರೆ ಜತಿತ್ನಾಯೆ ಆಶಾ ಪೋಪುನ ತೂದು ನಿದ್ರೆ ಬಂಡ ಎಚ್ಚರಿಗೆ ಆಂಡ್ ಪೊಪ್ಪಾಡ ಕೊರ್ನಾಗಾಯನ ಜಪ್ಪನಾಗ ಹೆಂಗೆ ಪತೊಂಡ್ರಪ್ಪಜಿ ಅಪ್ಪಾಗ ಏನು ಪೊಪ್ಪಾಡ ಕೊರಿಗೆ ಅಪ್ಪಾಗ ಎಚ್ಚರಿಗೆ ಅದು ತೂನಾಗ ಆಸೆ ಇಜ್ಜೋಲಿತ್ತೆ ಅಮ್ಮಲ್ಡುಲ್ಲೆ ನಿದ್ರೆದ ಇತ್ತೆ ಕೂಡಕ್ಕೆ ಏನಂದಿಲ್ಲ ಆಶಾ ಒಲ್ಲೊಲು ಮತ್ತೆ ಬಾಬಾ ಫ್ರೆಂಡ್ಸ್ ಸಾಕಾಂಡ್ ಇನ್ನಿತ್ತ ವೀಡಿಯೋ ನಾನು ಇಡಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ನೀವು ಕೇಳ್ತಿಕ್ವಿ ಒಂಜಿ ವೇಳೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ